ಸಂಚಾರಿ ಸ್ಟುಡಿಯೋದ ಎಲ್ಲ ವೀಕ್ಷಕರಿಗೆ ಸ್ವಾಗತ. ಈ ದೇವಸ್ಥಾನ ಮತ್ತೆ ಈ ಗಡಾಯಿಕಲ್ಲಿಗೆ ಸಂಬಂಧಪಟ್ಟ ಹಲವಾರು ಕಥೆಗಳು ಚಾಲ್ತಿಯಲ್ಲಿದೆ. ಏನ್ ನಡೀತಾ ಇತ್ತು ಮುಂಚೆ, ಇಲ್ಲಿನ ಜನರು ಏನ್ ಹೇಳ್ತಾರೆ, ಇಲ್ಲಿ ಹಿರಿಯರನ್ನು ವಿಚಾರಿಸುವಾಗ ಅವರು ಏನು ಹೇಳಿದ್ದಾರೆ ಅಂತ ನೋಡೋಣ. ಸಂಜಣ್ಣ ಅವರ ತಾಯಿ ಮನೆಗೆ ಬಂದಿದ್ದೀವಿ. ಇವರು ಅಣ್ಣನ ಮನೆಯಲ್ಲಿ ಇದ್ದಾರೆ ಅವರು, ಇವ್ರ ತಾಯಿ. ಇರಗ್ ದೇವಸ್ಥಾನದ ಬಗ್ಗೆ ದಾಲ ಗೊತ್ತುಂಟ? ಎಂಚಪುರ ಜಾತ್ರೆ ಒಂದು. ಜಾತ್ರೆ ತೇರು ಒಯ್ಪುನ, ದೇವ್ರ ರಥ ಬಲಿ ವಿಧಾನ ಅಂತ ಇತ್ತಂಡು. ಹ್ಮ್ ಹ್ಮ್ ಹ್ಮ್. ತೇರು ಪೂರ ಹೋಯ್ತೊಂದಿತ್ತೀರ? ಒಂದು ಒಯ್ತೊಂದಿತ್ತೇರು. ಅದೇ ಬಣ್ಣಗ ಮುಲ್ಪ ಈ ಕಾರಂಜಿ ಕಟ್ಟೆ ಉಂಡತ್ತ, ಅಡೆ ಮುಟ್ಟ ಒಯ್ತೊಂದಿತ್ತೇರು. ಅಡೆ ಮುಟ್ಟ ಕಟ್ಟೆದ ಅಡೆ ಮುಟ್ಟ ಹೋಯ್ತೊಂದಿತ್ತೀರ? ಹಾಂ. ಹಾ ಹಾ ಹಾ. ದೇವ್ರ ಜಲಕೋ ಬರ್ತಿದ್ದೀರಿ ಸಿದುಕು. ಹ್ಮ್ ಹ್ಮ್. ಹ್ಞೂ, ಅದೇ. ಎದ್ದು ಮುರ್ಕುದು ಬರ್ಪುನ. ಇದೆ. ಅವು ದುಂಬು. ಹಾಂ, ದುಂಬು ದರ್ಶನ ನೋಡಿ ಪಾರ್ ಬರ್ಪುನ. ಬರ್ತದೆ ಮುಂಚುತ್ತು ಬಲಿ ಆದು ಉಲಾಯಿ ಪೋಪುನ ದೇವರು. ಅಂತ ಆತ್ಮ ಅಂತ ಇತ್ತಂಡು. ಈರ್ ಎಲ್ಲಿ ಅಪ್ಪನಾಗ ಬೊಕ್ಕ ಈರೆಗ್ ಅಲ್ಪದ ಗಡೆಕಲ್ದ ಅಲ್ಪ ಬಾಕಿಲ್ ಉಂಡಿಗೆ ಅವು ಅಲ್ತ ಕತೆದಾದ ಗೊತ್ತುಂಡು ಇರಿಗೆ? ಅವು ಇರೆ ಗೊತ್ತಿತ್ತಿನ ಪನ್ಲೆ ಇರೆಗ್, ಇರ್ನ ಹಿರಿಯಕ್ನಲು ಪಂಡಿನೇನು ಪನ್ಲೆ. ಕಟ್ಟೆ ಆಯ್ತು, ದುಂಬು ಅಕ್ಲ ಅಕ್ಲ ದಾನ ಮತ್ತು ಬಾಗಿಲು ಬಾರ್ದನಾಗೆ ಅಂದು ಅನ್ಪೇರು. ಹ್ಮ್ ಹ್ಮ್ ರಕ್ಕು ಬನ್ನಾಗ ಬಾಗಿಲು ಬಾರ್ದು ಹೋತನ ಅಂದು ಎನ್ನ ಅಜ್ಜಿ ಅಮ್ಮೆ ಅಂತ ಅನ್ಪೇರು. ದಾಯೆ ಬಾಕಿಲ್ ಬಾರ್ದು ಪೋಯಿನಗೆ? ಮೊಕಲು ಬಂಗಾರ ದೆಪ್ಪಾರ ಅಂದು ಹೋಯ್ನಾಗೆ. ಏರು? ಇಂಚಿರು ಹೋಯ್ನಾಕ್ಲು. ಹಾ ಹಾ ದೆಪ್ಪಾರ. ಅದಕ್ಕೆ ದೆಪ್ಪಾರ ಬಿಡ ಏನು ಮಾಡೋದು. ಭೂತ ಪತ್ತನಾಗೆ. ಭೂತ ಪತ್ತದು ಹೊದು ಮೊಗಲು ಕಡಪನ್ಯಾಗೆ. ಕೋಲೆ ನಿಗಲಿ ಜನ ನಿಗಲಿ ಪೂಜಾರ ಅಂದು ಅಂತ ಮತ್ತೆ ಅನ್ಪಿದ್ದೀರು ಸತಿ. ಬೊಕ್ಕ ಟಿಪ್ಪು ಸುಲ್ತಾನ್ ಬೊಕ್ಕ ಕೋಟೆದ ಬಗ್ಗೆ, ಐತ ಬಗ್ಗೆ ದಾಲ ಗೊತ್ತುಂಡು ಇರೆಗ್ ಇರ್ನ? ಅವೆ ಪನ್ಪೇರು, ಕೋಟೆ ಕಟ್ಟನ ಆಯನಿಂದು. ಹಾ ಹಾ. ಆ ಎಂಚ ಇತ್ತೆ ಎಂದು ಪೂರ ಗೊತ್ತುಂಡ ಪನೊಂದಿತ್ತೆರ? ಎನ್ನ ಅಜ್ಜಿ ಅಮ್ಮೆ ಅನ್ಪೇರು, ಅಜ್ಜಿ ಅನ್ನ ಬುದ್ಧಿ ಏರಿನಾಗ ತೀರ್ತೇವೆ. ಹಾ ಹಾ, ಎಂಚಿನ ಪನ್ಪೆದಿರು? ಅವು ಅದರ ಹೊರ ನೆಟ ಬರ್ತಂಡ ಪೂರ ಜನ ಪೊಡಿ ಎದಿರಿಗೆ ఒక ಆಚೇರಿ ಗೊತ್ತಾರ ಹೊರ ದೆತ್ತನಾಗೆ ఆయన. ಅಂಚೆ ಮತ್ತೆ ಪಂಡೊಂದಿತ್ತೇರು. ಬೇತೆ ದಾದಪುರ ಪನೊಂದಿತ್ತೀರಿ, ಇರೆಗ್ ನೆನಪಿತ್ತಿನ ಪನ್ಲೆ. ಪಿಲಿ ಪೂರ ಅಲ್ಪ ಬರೊಂದಿತ್ತನಿಗೆ ಅಂದ? ಪಿಲಿ ಅವು ಮಾತ ಎಂಕಲ್ನ ಎಂಕಲ್ ಉತ್ತೋ. ತೂತಾರ? ಪುಗ ಅಂದ ಅಲ್ಪ ಎಂಕಲ ಇಲ್ಲಡೆ ಬಾರ. ಇಲ್ಲ ಅಲ್ಲಡೆಗೆ ಬರ್ಪೇದೋ, ಕೈಕಾಲೇ ಬರ್ತಿದ್ದೋ. ಬಲಿ ಅನಾಗ ಬರೋಡೆ ಒಂಜಿ ಪಿಲಿ ಬರ್ಪೇದು. ಹ್ಞೂ, ಸುಮಾರು ಸರ್ತಿ ಎಂಕಲ್ ಕೂತೋ. ತೂತಾರ ಪಿಲಿ ಬತ್ತುಂದ? ಬಲಿ ಬೀದನಾಗ ರಾತ್ರಿ. ಬಲಿ ಮೂರು ಪಿದ ಬೀದನಾಗ ಅಲ್ಪ ಹೊತ್ತು ಕಟ್ಟೆದ ಅಲ್ಪ ಕುಳ್ಳು ಊಪುನ ನಿಲ್ಕು ಸೀದಾ ಬಲಿಪೇದು. ಅಂದ, ವರ್ಷಲ ಬರೊಂದಿತ್ತು? ವರ್ಷಲ 2-3 ವರ್ಷ ಗೊತ್ತೇನು. ಬಚ್ಚಿರ ಬಜ್ಜೆ ಇದ್ದಿದ್ದು? ಅವು ಅಣ್ಣ ಆಮೇಲೆ ಅನ್ಪಿದಿ. ಅವು ಎಂಚಿನ ಕತೆ ಪನ್ಲೆ. ಅವು ಮದ್ಮೆ ಇತ್ತೆ ಮೊದಲು ಮದ್ಮೆ ಬೇನಿ ಅಂದ. ಕತ್ತಲೆಗ್ ಬಚ್ಚಿರೆ ಹುಳು ಅರಿಯ ನೋಡು ನೀವು ತೆರಾರಿ ಪಿಂಗಾರ ತಕೊಂಡೋದು ಕತ್ತಲೆಗ್ ಕೊಂಡು ದೀಪನಾಗೆ ಅಲ್ಲಿ. ಆ ಬಾಕಿಲ್ ಪಾಡ್ದಂಡತ. ಹಾ ಹಾ ಅಲ್ಪ ಬೋಲ್ಪು ಪೋನಾಗ ಅದು ಮಾತ ದಿತ್ತನ ಬಂಗಾರ ನಂಗೆ ನೆನಪುನ ನೆನಪೋಳಿಗೆ ಅಂತಾರ. ಅವೆಲ್ಲ ಅಪ್ಪ ಆಮೇಲೆ ಅವತ್ತಿರಿಗೆ ಗಮ್ಮತ್ತು ಮುಟ್ಟ ಇಪ್ಪುನಿಗೆ. ಪೂರ ಮದ್ಮೆ ನಾವು ಮದ್ಮೆನ ಪೂರ ಬುಕ್ಕ ನಂಗೆ ತಿನ್ನಲ್ಲ ದಿಡೋನು ಹಾಲು ಮಾಲ್ ಪರಬಲ್ಲಿಗೆ ದಾಲ. ಇದೊಂದು ಅಲ್ಲೇ ಕೊನೋದು ದೇವರಿಗೆ ಹರಿಯಾನೋಡು. ಅಂಚ ಮತ್ತೆ ಎನ್ನ ಅಪ್ಪರ ಆಮೇಲೆ ಅನ್ಪೇದಿರು, ಎನ್ನ ಬುದ್ಧಿ ಇರ್ನಾಗ ಇಜ್ಜಾಂಡು. ಅಂದ. ಇರ್ನ ಅಪ್ಪಮ್ಮ ತೂತೇರಿಗೆನ ಬೇತಕಲ್ ದೆತ್ತೊಂದು ಇತ್ತೆರ್ ಅಪಗ? ಬೇಚಾರ ಇತ್ತನ ಮದ್ಮೆ ಇತ್ತಂಡ ಇಲ್ಲಾಲ್ ಇಲ್ಲಾಲ್ ಇರ್ನ ಇಲ್ಲಾಲ್ ಮದ್ಮೆ ಇತ್ತಂಡ. ಹಾ ಹಾ ಕೊಂಡ್ರು ಅಂಚ. ಹಾ ಹಾ ಬುಕ್ಕ ಅಲ್ಲಿ ಮದ್ಮೆ ಇದ್ದಾರು ಕೊನೋದಿಪ್ಪನಾಗೆ ಅಲ್ಲೇ. ಅಂದ. ಅಂಚ ಅಂತ ಇತ್ತನಿಗೆ. ಹಾ ಹಾ ಅವು ಅವನ್ನ ಅಪ್ಪ ಅಮ್ಮ ಅಂತ ಹುಟ್ಟಿರಿಗೆ. ತೂತೇರಿಗೆ ಅಪಗ ತಿಕ್ಕೊಂದಿತ್ತನಿಗೆನ? ಹಾ. ಬಂಗಾರ ಪೂರ? ಇಕ್ಕೊಂಡಿತ್ತನಿಗೆ. ಅಂದ. ದುಂಬು ಇತ್ತದಾಗ್ಲಾತು. ಆ ಪೊಂಜು ಬಜಾವು ಅರಿಪ್ಪರ ಪೋನಾಗ ಪೋದು ಮೂಂಕುತಿ ಅಂತ ದೀತನ ಇತ್ತನಿಗೆ. ಅಯ್ನ ಲಾಯ್ಕ್ ಹೋಜಿಂದೆ. ಅಯ್ನ ದಿತ್ತದು ನೆಟ್ಟು ದೀದು ಅಯ್ನ ದಿದೊಂದು ಹೋಯಿನಾಗೆ. ಆನೆ ಕತ್ತಲೆಗ್ ಭೂತೋಲ ನಡ ತುಂಡುಗೆ ಭೂತೋ ಪನ್ಪೇರು. ಅಂದೇರ ಬದ್ದಾಯಿ ಹಿಂದೆ ಸಾಕು ಅಂದು ಪನ್ಪುನಾಗೆ ಏನಾರು ಪನ್ಪೇರು. ಬಾಕಿಲು ಪಾರ್ದು ಅಡೆ ಹೋಯಿನಾಗೆ ಭೂತ ಅಂಚ ಬಾಕಿಲು ಆತನಾಗೆ. ಅಂದ. ಹ್ಞೂ. ಹ್ಮ್ ಹ್ಮ್ ಹ್ಮ್. ಅಂಚ ಅಂಚ ಆತ ಪನ್ಪೇರು ಗಡದ ಬೊಕ್ಕ ಎಂಕ್ ಗೊತ್ತಿಜ್ಜಿ. ಇರ್ನ ಅಪ್ಪ ಇಪ್ಪುನ ಕಾಲೋಡೆ ಬಂಗಾರ ಪೂರ ತಿಕ್ಕೊಂದಿತ್ತು? ಹಾಂ. ಆ ಕತೆ ಅಂದು. ಇತ್ತುಂಡು. ಅಂದು. ಸಾಧಾರಣ ಒಂಜಿ 100 150 ವರ್ಷ ದುಂಬು ಆ ಕತೆ ಇತ್ತುಂಡು. ಇತ್ತು. ಹಾ, ಹಾ. ಅಪ್ಪ. ಇರ್ನ ಅಪ್ಪಗ್ ಏತ ಪ್ರಾಯ ಆದಿಪ್ಪ ಅಪ್ಪಗ? ಏತಿಪ್ಪ. ಕಡಿ ಇಪ್ಪುನಗನ ಆರು ಇಲ್ಲಿ ಇಪ್ಪುನಗನ ಎಲ್ಲಿ ಅಂತ ಒಂಜಿ ಪೆದ್ದದೊಳಗೆ ಆ ಟೈಮುಡು ಅಂದು ಅಪಾಗುತ್ತದೆ ಅದಕ್ಕೆ ಇಜ್ಜಿ. ನರಸಿಂಹಗಡ ಗಡೈಕಲ್ಲು ಬೊಕ ಜಮಾಲಾಬಾದ್ ಕೋಟೆ ಅಂದ್ ಪನ್ಪೇರು. ನಮ್ಮ ಇತ್ತೆ ಊರ್ದಕುಲು ಪೂರ ಗಡೈಕಲ್ಲುಂದೇ ಪನ್ಪುನತೆ ದುಂಬು. ಅಂದು ಅಂದು. ಅಂಚನೆ ಪನ್ಪೆದೆರ್. ಹ್ಞೂ ಸರಿ. ಈತೆ ಬಂಗಾರ ತಿಕ್ಕೊಂದಿತ್ತುಂದು ಇರು ಪಂಡರ್. ಆ ಆ ಸಮಯ ಆಯ್ ಬೊಕ್ಕ ಟಿಪ್ಪು ಸುಲ್ತಾನ್ ಅಡೆ ಬತ್ತಿನನ? ಅವು ಆಯ್ತು ಅಪಗ ಕೈದಾತಂಡ ಆಯನ ಬರ್ಪುನ. ಐಕ್ ದುಂಬು ಎಂದು ಆಯಿನ ಕತೆ. ಹಾಂ. ಟಿಪ್ಪು ಟಿಪ್ಪು ಸುಲ್ತಾನ್ ಬರೋಡ್ ದುಂಬು ಈ ಕತೆ ಆವೊಂದಿತ್ತಿನ. ಟಿಪ್ಪು ಸುಲ್ತಾನ್ ಬತ್ತಿಯೊಕ್ಕ ಇಜ್ಜಿ. ಇಜ್ಜಿ. ಆಯ್ ಕೋಟೆ ಪೂರ ಕಟ್ಟುದಿನಿ ಆಯೆಂದ ಆಯ್ ಕಟ್ಟುದಿನ ಕೋಟೆ ಪೂರ. ಕಟ್ಟನ ಆಯನಿಗೆ. ಹ್ಞೂ. ಐಕ್ ದುಂಬು ಕೋಟೆ ಪೂರ ದಾಲ ಇಜ್ಜಾಂಡ ಮಿತ್ತ್ ದಾಲ ಇಜ್ಜಾಂಡ ಖಾಲಿ ಕಲ್ಲ ಇತ್ತುನು. ಎಂಕ್ಲ ಅಲ್ಪ ಒರಿ ಇತ್ತೇರು ಒಂಜಿ ಪೂಜಾರಿ ಆರ್ ತೀರ್ದೇರು ತೀರ್ದು ಸುಮಾರು ವರ್ಷ ಆಂಡ್. ಆರ್ ಪೋತೇರು ರಡ್ಡಿನಾಥ ಬೇಲೆಗ್. ಹ್ಞೂ ಐಕ್ ಕೋಟೆ ಕಟ್ಟುನಾಗ. ಕೋಟೆ ಕಟ್ಟರನ ಅಪಗ ಟಿಪ್ಪು ಸುಲ್ತಾನ್ ಬರೋಂದಿತ್ತೆಗಿನ. ಬತ್ತು 7 ಗಂಟೆಗೆ ಫೋನ್ ಮಾಡ್ತಾನೆ ಅಂದ್ ಬಿಗಿಲು ಉಲ್ಪುನಗೆ ಕೋಡೆಗೆ ಅಪಗ. ಅಂಚ ಪನ್ಪೆದೆರ್ ಆರ್ ಎಂಕ್ಲೆನ ಬುದ್ಧಿ ಏರಿನಾಗ. ಹ್ಞೂ ಅಂಚ ಮಾತ ಇತ್ತುಂಡು. ಗಡೆಗಲ್ ಮಿತ್ತು ವರ ಪೋತಾರ ಇರು? ಪೋತೆ. ಏಪ ಪೋಯಿನಿ? ಸುಮಾರು 15 ವರ್ಷ ಕರೀಂಡು. 15 ವರ್ಷ ಕರಿಂಡ. ಪೋತೆ. ಬಂಗ ಅಂಡ ಪೋಯರೆ? ಆತು ಬಂಗ ಇಜ್ಜಿ ಆತಿಜಿ. ಆತಿಜ? ಆತಿಜಿ. ಎಂಕ್ಲೆ ಪೂರ ಮಸ್ತ್ ಬಂಗ ಅಂಡ್. ಎಂಕ್ಲೆ ಅಲ್ಪ ಮಾತ ಪಂಡೇರ್ ರಡ್ಡ್ ಮೂಜಿ ಸರ್ತಿ ಬರ್ತುನ ಅಂದ ಪಿರಾನೆ ಬರೋಡತ್ತಿ. ಕೋಟಿ ಮುಟ್ಟ ಪೋಯರ ಕೋಟೆ ಪೂರ? ಪೂರ ಕೋಟೆ ಉಯ್ಯೋ ಕಾಡು ತೀರ್ಥ ಪೂರ ಉಂತಾವು. ಬೊಕ್ಕ ಒಂಜಿ ಅವ್ಲು ಕೆರೆ ಉಂಡುಗೆ, ಕೆರೆತ್ತ ಬಗ್ಗೆ ಇರೋದೆಲ್ಲ ಗೊತ್ತುಂಡ? ಅವು ಮುಲ್ಪ ಓ ಅಲ್ಪ ಒಂಜಿ ಬೈಲ್ಡ್ ಒಂಜಿ ಕಂಡ ಉಂಡು. ಅಲ್ಲಿ ಉಜ್ಜೇರ್ದಾಲೆ ಮಲ್ತುದು ಬಾಡೆದಿರ್ಗೆ ದುಂಬು. ಅವು ಕೆರೆಟ್ ಪಾಡುದು? ಕೆರೆಟ್ ಪಾಡ್ದು ಅನ್ನಾಗ ಕಲಿಂಕ ನೀರು ಬರ್ಪುನಿಗೆ. ತಿರ್ತು. ಹಾಂ ಅಲ್ಲಿ ಪನ್ಪೆರ್. ಅವ್ಲೊಂಜಿ ದೇವಸ್ಥಾನದಲ್ಪ ಒಂಜಿ ಕಲ್ಲು ಉಂಡದೆ ಕಿನ್ನಿ ಬಿರೆಳದ ದಕ್ಕಿನ. ಅವ್ವೆ ಅವ್ವೆ ಪನ್ನೇನು. ಪನ್ಲೆ. ಅಯ್ನ ಎನ್ನ ಅಜ್ಜಿ ಇಂಚನ ಚೆಂಬೆ ಮಲ್ತುದು ಅರೆಟ್ ದೇವೆರ್ ಜಲಕ್ ಪೋಪುನ ಕುಣಪುನಗೆ ಅರೆಟ್ ಕೈ ಬುಡ್ದು ದೇವೆರ್ ಜಲಕ್ ಅಲ್ಲ ಆದ್ ಪಾರ್ದ್ ದರ್ಶನ ಪಾರ್ ಬನ್ನಗ ಅಂಗನಡು ಮೂಜಿ ಸುತ್ತು ಬಲಿ ಬರ್ಪುನಗೆ. ಆಯ್ ಪಿದಾಯ್ದು ಅಪ ದರ್ಶನ ಪಾರ ಇಜ್ಜಿ ಅಪಗ. ಪಿದಾಯ್ದು ಬಲಿ ಆತುದು ಆರೆ ದರ್ಶನದಾಡೆ ಬಾಕಿಲ್ ಪಾಡ್ನಗೆ ಅಜ್ಜಿ. ಅವೇ ಕಲ್ಲು? ಆ ಕಲ್ಲು ಇಂಚ ಕೈತ್ತೆ ಇರ್ತದೆ. ಇತ್ತೆ ಎರೆಗ್ಲ ಆಪುಜೆ. ಇತ್ತೆ ಏರ್ಗ್ಲ ಆಪುಜಿ, ಅಂಕಲ್ ತೂಯವು ದುನ್ನೊಂಡು ಆರ್ ಮಾತ್ರ ಒಂಚೂರು ದೆರ್ತೇರಿ. ಆ ಕಲ್ಲು ಅಪಗ ಏಪೋಲ ದೇವಸ್ಥಾನ ಬಲಿ ಬನ್ನಗ ಅಂದ್. ಪತ. ಎನ್ನ ಅಜ್ಜಿ ಚೈನೆ ಟಮಟ. ಇತ್ತೆ ಇತ್ತೆ ಅವು ಪೂರ ಕುನ ಪೂಜಾರದ. ಇತ್ತೆ ಪುನಃ ಆಗ್ತದೆ ಪೊಕ್ಕಾರ ಆವಡೆ. ಇರು ಎಲ್ಲಿ ಪುನಃ ಜಾತ್ರೆ ಪೂರ ಎಂಚ ಒಂದಿತ್ತು, ಮಸ್ತ್ ಜನ ಪೂರ ಸೇರಿದೆ? ಗಮ್ಮತ್ತು ಜನ ಸೇರಿದ್ದು ತೇರು ಒಯ್ಪುಣ ಅಂತ ಇತ್ತು. ಅದಕ್ಕೆ ಜಾತ್ರೆ ಆಪುನ ಉಂತುನ. ಹಾಂ ಕೋರ್ದಟ್ಟ. ಮಾತ ದೇವಸ್ಥಾನಲ ಕೊಡಿಮರ ಇಪ್ಪುಂಡು, ಅವ್ಲು ದಾನ ಇಜ್ಜಿ ಗೊತ್ತುಜ್ಜಿ? ದುಂಬು ದುಂಬು ಇತ್ತುಂಡು. ಇತ್ತೆ ಇತ್ತೆನ ಒಂಜಿ 10 ವರ್ಷ ಇಜ್ಜ ಅಯ್ನ. ಜಾತ್ರೆಯಾಗ ಪಾಡೆ ದೇರು ಬೊಕ ದೆಪ್ಪೆ ದೇರು ಅಂಚ ಇತ್ತೆ ಇಜ್ಜಿ. ಇರ್ನ ಪುದರ್? ರುಕುಮಿಂದು. ರುಕ್ಮಿಂದ. ಇರಗಿತ್ತೆ ಏತು ಪ್ರಾಯನ? ಎಲ್ಪತ್ತಾಜಿ. ಎಲ್ಪತ್ತಾಜ. ಇತ್ತೆ ಚಂದಕೂರು ದೇವಸ್ಥಾನದ ಇದು ಎಲ್ಲಿ ಉಪ್ಪುನಾಗ ಎಂಚಪುರ ಜಾತ್ರೆ ಒಂದಿತ್ತು? ಐನಿನತ್ತ ಜಾತ್ರೆ ಆಪೇದು ಕೊಡಿಯದ್ದು ಭಂಡಾರ ಅಲ್ಪ ನಡ ಭಂಡಾರ ಆಗ್ತದೆ, ಜಾತ್ರೆ ಉಂಟು. ಪಂಡ ಜಾತ್ರೆ ಪೂರ ಎಂಚ ಒಂದಿತ್ತು? ಬಾರಿ ದಟ್ಟ ಒಂದಿತ್ತು. ಒಂಜಿ ದಿನ ಉಣಸು ಬೊಕ್ಕ ಬಾಕಿ ದಿನ ತುಜ್ಜಂಡು ಅಪ್ಪ ಬಡಪಾತಾತ. ಎಂಚ ಪಂಡ ಬಚ್ಚರ ಬಜ್ಜದಿಂದ ಬಂಗಾರ ಪೂರ ತಿಕ್ಕೊಂತ ಅಲ್ಲಿಗೆ. ಕತೆ ದಾದ ಗೊತ್ತುಂಡಿರಿ? ಅವೆ ಪನ್ಪುನಗಂದೇನು ಎಂಚಿನ ಒಂಜಿ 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 ಕಾಲು ಬಚ್ಚಿರೆಗೆ ಪೇರಿಗೆ ಬೊಕ್ಕ ಒಂಜಿ ತಾರಾಯಿಗೆ ಒಂದು ಪೂರ ಒಂಜಿ ಹರಿಯನುಡು ಪಾಡ್ದುಕೊಂಡು ತಿನ್ನಕ್ಕೆ ದೀರ್ದು ಎಂಕ್ ಇಂಚಿನ ಪದ್ದಾಯ ಬೋಡು ಉಂದು. ಆ ಪದ್ದಾಯ ಪೂರ ಇಕ್ಕಿದನಿಗೆ ಮಣತಾನಿ ನಮನ ಕಾರ್ಯಕ್ರಮ ಮುಗಿನ ಕೊಂಡು ಇರಲು. ಬೊಕ್ಕ ಅವು ದಾಯ ಉಂತಿಂದ? ಏರೇ ಗೊತ್ತು, ಅವು ಮುಂಕುತ್ತಿ ಹೋಗತ್ತೆ ಅಂಚೆ ಆಯ್ತು ಕಜ್ಜಿ. ಅಂದ ಈರು ಗಡೆಗಲ್ಲ ಪೋತಾರ ಮಿತ್ತು? ಮೂಜಿ ಸರ್ತಿ ಹೋತ. ಮೂಜಿ ಸರ್ತಿ ಪೋತಾರ. ಇಲ್ಲಿ ಒಂದು ಬಾಗಿಲು ಇದೆ ಅಂತೆ, ಅದು ಯಾವ ಥರ ಇದೆ ಅಂತ ಇಲ್ಲಿ ನಾವು ಈಗ ತೋರಿಸ್ತೇವೆ. ದಯವಿಟ್ಟು ಇಲ್ಲಿ ಯಾರು ಕೂಡ ಬರಲಿಕ್ಕೆ ಪ್ರಯತ್ನ ಮಾಡಬೇಡಿ, ಯಾಕಂದರೆ ತುಂಬ ಡೇಂಜರ್ ಜಾಗ ಇಲ್ಲಿ. ನೋಡಿ ಇಲ್ಲಿ ಎಲ್ಲ ನೋಡಿ, ಇದು ಚಿರತೆ ದಾಳಿ ಮಾಡಿರುವಂಥದ್ದು ಇಲ್ಲಿ ಎಲ್ಲ. ಎಷ್ಟೊತ್ತಿಗೆ ಅದು? ಬೆಳಿಗ್ಗೆ.